ಮತ್ತೆ ಇನ್ನೊಂದು ನಿಮ್ಗೆ ಚಾಲೆಂಜ್ ಕೊಡ್ತೀನಿ. ನನಗೆ ಯಾರ್ಯಾರು DM ಮಾಡ್ತೀರಾ ಈ ತರ ಮಾಡಿ, ಇದು ಆದವ್ರಿಗೆ ಅಕ್ಕಪಕ್ಕ ಪ್ಯಾರಾನಾರ್ಮಲ್ ಆಕ್ಟಿವಿಟೀಸ್ ಅವ್ರಿಗೆ ಬೇಗ ಗೊತ್ತಾಗುತ್ತೆ. ಗೈಸ್ ಯಾನ್ ಕುಲೆನ್ ನಂಬುವೆನ ಇಜ್ಜೆನ ಎನ್ನ ಲೈಫ್ ರಿಯಲ್ ಲೈಫ್ ಹಾರರ್ ಎಕ್ಸ್ಪೀರಿಯನ್ಸ್ ಆತುಂಡ ಇಜ್ಜಂದ್ ಈ ವ್ಲಾಗ್ದ ಈ ಸ್ಟೋರಿದ ಲಾಸ್ಟ್ ನಿಕ್ಲೊಟ್ಟಿಗೆ ಶೇರ್ ಮನ್ಪೆ. ದಾಯ್ತ ಗೈಸ್ ರಿಯಲ್ ಗಾಸ್ಟ್ದ ಸುದ್ದಿ ದಿಪ್ಪುನಗ ನೀ ಕರೆಂಟ್ ಕೊಂಡು ಗಾಸ್ಟ್ ಮೀನ್ ಬತ್ತಂಡ ಪೊಕ್ಕಡೆ ಪುರತ್ ಕರೆಂಟ್ ಎಕಡ್ದೊಕ್ಕ ಪೂಪುಂಡು ಬರ್ಪುನ ಒಂದು ಇತ್ತಂಡ ಕೋಡೆರಂಚೆನೆ ಅಂಚ ಕರೆಂಟ್ ಬತ್ತನೆಟ ವೇಟ್ ಮನ್ಪೆ. ಫೈನಲಿ 4 ಗಂಟೆಗೆ ಆತದ ಕರೆಂಟ್ ಬತ್ತದ. ಸೊ ಹಲೋ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಎಂಚೊಲ್ಲರ್ ಮಾತಿಲ್ಲ ಯಾನು ಹುಷಾರುಳ್ಳೆ. ಇಂದಿನ ರಡ್ನೆದ ಹಾರರ್ ಸ್ಟೋರಿ. ಫಸ್ಟ್ ದ ಸ್ಟೋರಿ ನಿಕ್ಲಿ ಕೇಂದಿಜ್ಜರ್ನ ಈ ಸ್ಟೋರಿ ಕೇಂದಾಯಕ ಆ ಸ್ಟೋರಿನ ಕೇನೆ ಐಕ್ಲ ನಿಕ್ಲ ದಾಲ ಕನೆಕ್ಷನ್ ಇಜ್ಜಿ ಬಟ್ ಆ ಸ್ಟೋರಿಲ ಕೇಳಿ ಅವಳು ಎಡ್ಡೆಂಡು ಆ್ಯಂಡ್ ಇಂದುಲ ಎಡ್ಡೆಂಡು ಒಂದಿಗೆ ಇರುತ್ತದೆ ನಿಕ್ಲಿ ಈ ಸ್ಟೋರಿನ ಲಾಸ್ಟ್ ಮುಟ್ಟ ಕೇಳಿದ್ದು ಎಂಚೊಂದೊಂದು ಪ್ಲೀಸ್ ಕಮೆಂಟ್ ಮಾಡ್ತದ್ದು ಪನ್ನೋಡು. ಆ್ಯಂಡ್ ನಮ್ಮ ಸ್ಟೋರಿನ ಸ್ಟಾರ್ಟ್ ಮಾಡ್ಬೇಕು. ಸ್ಟಾರ್ಟ್ ಮಾಡ್ಕೊಂಡಾಗ ದುಂಬು ಅಗೈನ್ ಈ ಸ್ಟೋರಿದ ಹೀರೋ ಅತ್ತನ ಹೀರೋಯಿನ್ ಈರೆ. ಸೊ ಯಾನ ಸ್ಟೋರಿ ಪಣೊಂದಿಪ್ಪುಲಕ್ಕನೆ ಈತ ಲೈಫ್ ಒಂದು ರಿಯಲ್ ಆದ ಆ ಒಂದೊಂದು ಇಮ್ಯಾಜಿನ್ ಮನ್ಪುಲೆ. ಸೊ ನಿಕ್ಲಿಕ್ಕೆ ಏನಾರ ಇಂಟ್ರೆಸ್ಟಿಂಗ್ ಆದಿಪ್ಪುಂಡು. ಸೊ ನಮ್ಮ ಇತ್ತೆ ಪೋಡಿಗೆ ಕಟ್ಟಿಸುವ ಕಥೆಯನ್ನು ಶುರು ಮಾಡೋಣ. ಆ್ಯಂಡ್ ಈ ರೀತಿ ಡಿಗ್ರಿದ ಸ್ಟೂಡೆಂಟ್ ಓಕೆ ಫೈನಲ್ ಇಯರ್ ಡಿಗ್ರಿ ಸ್ಟೂಡೆಂಟ್ ಆದಿಪ್ಪರು ಇದೇ ಎಲ್ಲದಕ್ಕೆ ಎಕ್ಸಾಮ್ ಸ್ಟಾರ್ಟ್ ಆಪುನೆ. ಸೊ ಇದು ದುಮ್ಮು ನನಗೆ ಕತ್ತಲೆಗೆ ಇನಿ ಕತ್ತಲೆಗೆ ಪೆನ್ ಪೆನ್ಸಿಲ್ ಬುಕ್ ಪೂರ ಬ್ಯಾಗ್ ಜಿಂಜದಿಡು ನಿಪ್ಪರು ಅಪ್ಪ ಗಿರೆಗ್ ಹಾಲ್ ಟಿಕೆಟ್ ಜಿಂಜಗ ಅಂದು ಪನ್ನಾಗ ಹಾಲ್ ಟಿಕೆಟ್ ಏತನ ಅಂಟಲ ತಿಕ್ಕೊಂಡೆ ಇಜ್ಜಿ ಇರೆಗ್ ಯಾನು ಓಲ್ ದೀತೆ ಅಂದ್ಲ ನೆನಪಾಪುಜ ಅಂಚೆ ಇರ ನಾಡುವರು ಲಾಸ್ಟಿಗೆ ಇರ ಅಮ್ಮಲ್ಲಿ ಎತ್ತದು ಪನ್ಪರು ಎನ್ನ ಹಾಲ್ ಟಿಕೆಟ್ ಓಲ್ ದೀತೆ ನಾಡ್ದು ಕೊರ್ಲೆ ಇಂಕ ತಿಕ್ಕೊಂಡೆ ಇಜ್ಜಿಂದ ಐಕ ಅಮ್ಮ ಪನ್ಪೇರು ಫಸ್ಟ್ ಈ ಉಂಡುದು ಮಾತ್ರೆ ಪಾರು. ಸಾರಿ ಗೈಸ್ ಈ ಸ್ಟೋರಿ ಇರೆಗ್ ಚೂರು BP ದ ಪ್ರಾಬ್ಲಮ್ ಇಪ್ಪುಂಡು ಇರೆಗ್ ಟ್ಯಾಬ್ಲೆಟ್ ಇಪ್ಪುಂಡು. ಸಾರಿ ಇಪ್ಪೆರ ಬಳ್ಳಿ ಸ್ಟೋರಿಗೋಸ್ಕರ ಓಕೆ. ಐಕ ಅಂಚ ಅಮ್ಮ ಪನ್ಪೇರು ಫಸ್ಟ್ ಈ ಟ್ಯಾಬ್ಲೆಟ್ ಪಾರು ಆನಿರ ತಲೆ ತಿರುಗಿದು ಬೂರ್ನ ನಿಕ್ಕ ನೆನಪಿಜ್ಜ ಟ್ಯಾಬ್ಲೆಟ್ ಪಾರಂದ ಐಕ್ ಈರು ಪನ್ಪಾರು ಟ್ಯಾಬ್ಲೆಟ್ ಇಪ್ಪಾಡು ಫಸ್ಟಿಗೆ ಇಂಕ ಎಲ್ಲ ಎಕ್ಸಾಮು ಬೇಗ ಲಕ್ಕದು ಓದಿರುಂಡು ಇತ್ತೆನು ಬೇಗ ಜೆಪ್ಪುನೆ ಪೊರ್ತಾಂಡೆ ನಾ ಹಾಲ್ ಟಿಕೆಟ್ ಒಂಜಿ ನಾಡ್ದು ಕೊರ್ಲೆ ಎಂದು ಇದು ಜೋರು ಮನ್ಪೇರು. ಐಕ್ ಅಮ್ಮಂಜಿ 2 ಸಲ ಪನ್ಪೇರು ಟ್ಯಾಬ್ಲೆಟ್ ಎಂದು ಬುಕ್ ಅಮ್ಮಲ ಈರ್ನೊಟ್ಟಿಗೆ ನಾಡಿರ ಸ್ಟಾರ್ಟ್ ಮನ್ಪೇರು. ಅಮ್ಮೊಂದು ದಿಕ್ಕುಡು ನಾಡೊಂದು ಇಪ್ಪುವೆರು ಈರೊಂದು ದಿಕ್ಕುಡು ನಾಡೊಂದು ಇಪ್ಪುವರು ಈರು ನಾಡುವರು ಪೂರ ನಾಡುವರು. ಆ್ಯಂಡ್ ಅಮ್ಮಲ ನಾಡೊಂದುಲ್ಲೇರು ಲಾಸ್ಟಿಗೆ ಅಮ್ಮ ಅಜ್ಜ ನೆನೆತೊನ್ವೇರು ಪ್ಲೀಸ್ ಅಜ್ಜ ಇಂಜಿ 10 ನಿಮಿಷದಲ್ಲಿ ಮೇನ ಹಾಲ್ ಟಿಕೆಟ್ ತಿಕ್ಕುಲಕ ಮನ್ಪುಲೆ ತಿಕ್ಕಂಡೆ ಇರೆಗ್ ಬೀಡಲ ಕ್ವಾರ್ಟರ್ಲ ಎತ್ತವೆ ಅಂದೆ ಅಂಚ 2 ಜನಕ್ಲ ಜೋಶ್ ಬರ್ಪುಂಡು ಇರೆಗ್ಲಕ್ಕೆ ಏನು ನಮ್ಮ ನೆನೆತೊನ್ನಾಗ ಅಂಚ ಇರೆಗ್ಲ ಜೋಶ್ ಬರ್ಪುಂಡು ಇತ್ತ ತಿಕ್ಕೊಂಡೆ ಎಂದು ಅಮ್ಮಲ ನಾಡಿರ ಸ್ಟಾರ್ಟ್ ಮನ್ಪೇರು ಈರ್ಲ ನಾಡಿರ ಸ್ಟಾರ್ಟ್ ಮನ್ಪರು. ಇರು ನಾಡ್ದು ಪೂರ ದಿಕ್ಕುಲ ನಾಡುವರು ಲಾಸ್ಟ್ ಒಂಜಿ ಕಬಟ್ ಒರಿ ದಿಪ್ಪುಂಡು ಮಿತ್ ಆ ಕಬಟ್ ಈರ್ನ ಪ್ರೈಮರಿದ ಬುಕ್ಸ್ ಪೂರ ಇಪ್ಪುಂಡು ಅಂಚಿರೆಗ್ ಆಪುಂಡು ಇತ್ತಿನ ಮೂಲೆ ಇಪ್ಪುಂಡು ಒಂದು ಪಂಡದು ಮಿತ್ತಿಪ್ಪುಂಡು ಕಬಟ್ ಚಾರ್ದ ಮಿತ್ ಬರ್ತದೆ ಆ ಕಬಟ್ ಓಲು ನಾಡೊಂದಿಪ್ಪರು ತೀರ್ಥ ಅಮ್ಮ ನಾಡೊಂದಿಪ್ಪೇರು ಫುಲ್ ಬುಕ್ಸ್ ದಟ್ಟಿ ತೂವೊಂದು ಪೋಪರು ಸೈಡ್ ಒಂಜಿ ನ್ಯೂಸ್ ಪೇಪರ್ದ ಚೂರು ನ್ಯೂಸ್ ಪೇಪರ್ದ ಬಂಡಲ್ದೆಲ್ಲ ಕತಿಕೊಂಡು ಇರೆಗೊಂಜಿ ಮೈಂಡ್ ಥಾಟ್ ಬರ್ಕೊಂಡು ನೆಟ್ಟಿಪ್ಪೆಲ್ಲ ಯಾವತ್ತ ಅಂದು ಹಾಲ್ ಟಿಕೆಟ್ ಪಂಡ ಒಂಜಿ ಪೇಪರ್ ಶೀಟ್ ಅದು ಬೈ ಮಿಸ್ ಅದು ಯಾನೆ ದೀದಿಪ್ಪೆ ಅತ್ತು ನಮ್ಮ ಮೀನು ದೀದಿಪ್ಪೇರಿಂದ ಆ ನ್ಯೂಸ್ ಪೇಪರ್ನ ತಿಪ್ಪರು ನ್ಯೂಸ್ ಪೇಪರ್ ದತ್ತಿದ್ದು ಇಂಚೆ ಬಿಡ್ಪೋರು ನ್ಯೂಸ್ ಪೇಪರ್ಡು ಹಾಲ್ ಟಿಕೆಟ್ ಇಪ್ಪುಜಿ ಬಟ್ ನ್ಯೂಸ್ ಪೇಪರ್ ಇಂಚೆ ಬಿಡ್ಪನಾಗ ಐಟೊಂಜಿ ಫೋಟೋ ಇಪ್ಪುಂಡು ತೀರ್ಥ ರಾಜೇಶ್ ಎಂದು ಇಪ್ಪುಂಡು ಇರ ಕಣ್ಣಗ ಹೈಲೈಟ್ ಆಪುಂಡು ಆ ಫೋಟೋ ಇರ ಬುಡ್ಪನಾಗನೇ ರಾಜೇಶ್ನ ಫೋಟೋ ತೂಪರು ಇರೆಗ್ ಈ ಫೋಟೋ ಇತ್ತಿನ ವ್ಯಕ್ತಿನ ಒಲ ತುಯ್ಲಕ್ಕ ಫೀಲ್ ಆಪುಂಡು ತೂತೆ ಅಂದು ಅಂಚೆ ಇರೆಗ್ ತೂತೆ ಅಂದು ಆಪುಂಡತೆ ಆ ವ್ಯಕ್ತಿನ ಫುಲ್ ನ್ಯೂಸ್ ಓದುವರು ಮಿತ್ ಕಾಣೆಯಾಗಿದ್ದಾರೆ ಫೋಟೋ ತೀರ್ಥ ಅರ್ನ ಪುದರ್ ಬುಕ್ಕ ಒಂಜಿ ಹೋಟೆಲ್ದ ಅಡ್ರೆಸ್ ಇಪ್ಪುಂಡು ಇರೆಗ್ ಮೈಂಡ್ ಆಪುಂಡು ಯಾನು ಓಲ ತೂತೆ ಈ ಜನ ಓಲ ತೂತೆ ಅಂದು ಅಪ್ಪಗ ನೀರು ತಿಂಕ್ ಮಲ್ಪರು ಯಾನು ಓಲ್ ತೂತೆ ಅಂದು ಅಪ್ಪಗ ಅಮ್ಮ ಜೋರ್ಲು ಇಪ್ಪರು ತಿಕ್ಕುನ ಪಂಪೇರು ಹಾಲ್ ಟಿಕೆಟ್ ಇರೆ ಖುಷಿ ಆಪುಂಡು ಹಾಲ್ ಟಿಕೆಟ್ ತಿಕ್ಕುನ ತಂದು ನೀನು ಬರಿಕ ದೀಪರು ಅಮ್ಮ ನಡೆ ಪೋಪರು ಹಾಲ್ ಟಿಕೆಟ್ ತೊನ್ನವರು ಅಜ್ಜಗ ಪನ್ನ ಕ್ವಾರ್ಟರ್ಲ ಬೀಡಲ ಎತ್ತವರು ಎಕ್ಸಾಮ್ ಪೂರ ಆಪುಂಡು ಎಕ್ಸಾಮ್ ಈಸಿ ಇಪ್ಪುಂಡು ಫುಲ್ ಎಕ್ಸಾಮ್ ಆಪುಂಡು ಬುಕ್ ಇರೆಗ್ ಎಕ್ಸಾಮ್ ಆಯಕ್ಕ ಫೇರ್ವೆಲ್ ಇಪ್ಪುಂಡು ಫೇರ್ವೆಲ್ ಬೈಯಡ್ ಅಂಚ ಫೇರ್ವೆಲ್ ಪಾರ್ಟಿ ಆದ್ ಈರ್ನ ಫ್ರೆಂಡ್ಸ್ ಪೂರ ಬುಕ್ಕ ಹೋಟೆಲ್ಗೆ ಪೂರ ಬೋದಿಪ್ಪರು ಇರು ಫೋಟೋಶೂಟ್ ಪೂರ ಜಿಂಜ ಮನ್ಪರು ವ್ಲಾಗ್ಲ ಮನ್ಪರು ಇರು ವ್ಲಾಗರ್ ಆದಿಪ್ಪರು ಓಕೆ ಎಕ್ಸ್ಟ್ರಾ ಒಂಜಿ ಎಕ್ಸ್ಟ್ರಾ ವ್ಲಾಗ್ ಪೂರ ಮನ್ಪರು ಫೋಟೋಶೂಟ್ ಪೂರ ಮನ್ಪರು. ಸೊ ಇರು ಪಿದರ್ನಗ ಜಿಂಜ ಲೇಟ್ ಆದಿಪ್ಪುಂಡು ಜಿಂಜ ಲೇಟ್ ಆದಿಪ್ಪುಂಡು ಫ್ರೆಂಡ್ಸ್ ನಕ್ಲೆನ್ ಪೂರ ಬೈಕ್ಡ್ ಪೂರ ಬುಡ್ದು ಲಾಸ್ಟಿಗೆ ಇಲ್ಲಡೆ ಬರೋಂದಿಪ್ಪುನಾಗ ಅರ್ಧ ಸಾದಿ ಅನ್ನಾಗ ಸಡನ್ ಬೈಕ್ ಆಫ್ ಆಪುಂಡು ಓಕೆ ಫುಲ್ಲು ಗುಡ್ಡೆ ಸಾದಿ ಸಡನ್ ಬೈಕ್ ಆಫ್ ಆಪುಂಡು ರೋಡ್ ಸೈಡ್ ಒಂಜಿ ಇಲ್ಲಿಜ್ಜಿ ಇರು ವಾಪಸ್ ಸ್ಟಾರ್ಟ್ ಮನ್ಪರು ಬೈಕ್ನು ಬಟ್ ಬೈಕ್ ಸ್ಟಾರ್ಟ್ ಆವೊಂದಿಜ್ಜಿ ಅಂಚೆ ಇರು ದಾಯ್ತ ಅಂದ್ರೆ ಪೆಟ್ರೋಲ್ ಟ್ಯಾಂಕರ್ ಓಪನ್ ಮನ್ಪರು ಬುಲೆಟ್ ಬೈಕ್ಡ್
ಬಟ್ ಪೆಟ್ರೋಲ್ ಫುಲ್ ಆಜಿದಿಪ್ಪುಂಡು ಇಡೆಗ್ ಫುಲ್ ಶಾಕ್ ಆಪುಂಡು ದಿಂಚ ಆಜಿನ ಯಾನ್ ಪೋಯಿನ ವಾರಾತೆ ಫುಲ್ ಟ್ಯಾಂಕ್ ಮಂತ್ ನೀಟ್ ಬೇಗ ಆಜಿರೆ ಸಾಧ್ಯನೇ ಇಜ್ಜತ ಅಂದ್ ಬುಕ್ಕ ಇರೆಗ್ ಬಾರ್ಪುಂಡು ಏರ ಮೋಸ್ಟ್ಲಿ ಏರ ಯಾನ್ ಬೈಕ್ ಉಂತದಿಪ್ಪು ನಾವು ಪೆಟ್ರೋಲ್ ಕಂಡುದೇರ ಅಂಚ ಆಜಿನೆಂದು ಅಂಚ ಇರು ಪೆಟ್ರೋಲ್ ಟ್ಯಾಂಕ್ನ ಮುಚ್ಚುವರು ಮೊಬೈಲ್ ದೆಪ್ಪುವರು ಏರೆಗಾಲ ಫ್ರೆಂಡ್ಸ್ಗೆ ಇಜಿನ ಅಮ್ಮಗ್ ಉಪ್ಪಗ ಮಿನಿ ಫೋನ್ ಮಂತನ ಬರುವೆರ ತಂದು ಫೋನ್ ದೆಪ್ಪುವರು ಫೋನ್ ದೆತ್ತದು ಡಿಸ್ಪ್ಲೇ ಇಂಚ ಆನ್ ಮನ್ಪುವರು ಡಿಸ್ಪ್ಲೇ ಟೈಮ್ ತೂನಾಗ ಇದು 1 ಗಂಟೆ ದಿಪ್ಪುಂಡು ಇಂಚ ಲಾಕ್ ದೆಪ್ಪುವರು ಮೊಬೈಲ್ ಅಪಗಡೆ ಮೊಬೈಲ್ ಸ್ವಿಚ್ ಆಫ್ ಆಪುಂಡು ಬಿಕಾಸ್ ಇರು ಫುಲ್ ಫೋಟೋ ಶೂಟ್ ಪೂರ ಮಂತದ ಚಾರ್ಜ್ ಅಲಕ್ಕ ಖಾಲಿ ದೀಪುಂಡು 1% ಅನ್ನ ಇಪ್ಪುನೆ ಮೊಬೈಲ್ ಸ್ವಿಚ್ ಆಫ್ ಆಂಡು ಇದಾಲ ಆಪ್ಷನ್ ಇಜ್ಜಿ ಫುಲ್ಲು ಕತ್ತಲೆ ಒಂಜಿ ಲೈಟ್ ಇಜ್ಜಿ ಒಂಜಿ ರೋಡ್ ಸೈಡ್ ಇಲ್ಲಿ ಇಜ್ಜಿ ಫುಲ್ಲು ಗುಡ್ಡೆ ರೋಡು ಫುಲ್ ಅಪೆಕಿಲ ಮರ ಇಪ್ಪೆಕಿಲ ಮರ ಕತ್ತಲೆಡಿರು ಉಂತುದ ದಾಲ ಆಪ್ಷನ್ ಇಜ್ಜಿ ಗಾಡಿದ ಲೈಟ್ಲ ಪೊತ್ತೊಂದಿಜ್ಜಿ ಇದಾಗ ಲೈಟ್ ಅದು ಪೋಟಿಗೆ ಯಾರ ಶುರುವಾಂಡು ದಾಯ್ತ ಮನ್ಪುನೆ ಒಂಜಿ 5 ಮಿನಿಟ್ ಥಿಂಕ್ ಮನ್ಪರು ಸರಿತ ತೂಪಾರು ಚೂರು ಎದುರು ಸರ್ತ ನಡ್ತೊಂದು ಪೋಪಾರು ಅಪ್ಪ ಒಂಜಿ 500 ಮೀಟರ್ ಇರಿಗೆ ಚೂರು ಪೊಲ್ಪುದಲಕ ತೋಜುಂಡು ಇರಿಗೊಂತ ಖುಷಿ ಆಪುಂಡು ಏರ ಉಳ್ಳಿರ ದಾನ ಇಲ್ಲು ಮಿನಿ ಇಪ್ಪುಂಡು ಪಂಡದೀರು ಫಾಸ್ಟ್ ಲೈಟ್ದ ನಾಡೊಂದು ಸರಿತ ಪೋಪಾರು ಒಂಜಿ 500 ಮೀಟರ್ ನಡ್ತೊಂದು ಪೋಪಾರು ನಡ್ತೊಂದು ಪೋಂದು ಲೈಟ್ ದಡೆ ಎತ್ತನಾಗ ಇರಿಗೂ ಶಾಕ್ ಆಪುಂಡು ದಾಯಗ ಪಂಡ ಇರು ಡೈಲಿ ಕಾಲೇಜಿಗೆ ಪೋಪುನ ಬರ್ಪುನ ರೋಡ್ ಅವ್ವೆ ಡೈಲಿ ಪೋನಾಗಲ ಬನ್ನಾಗಲ ಆ ಜಾಗಡಿ ಇರು ಒಂಜಿ ಇಲ್ಲಿಯ ಗುಡಿಸಲ್ದಲಕ ತೂದಿಪ್ಪರು ಬಟ್ ಇವ್ಳು ಲೈಟ್ ಪೊತ್ತುನ ಪಂಡ ಏರ್ಲ ಇಜ್ಜಾಂಡು ಈತ್ನಟ ಇರು ಒಂಜಿ ನರಮನೆಲ ತೂದೆ ಇಜ್ಜಾಂಡು ಆ ಗುಡಿಸಲು ಓಪನ್ ಇತ್ನೇನೆ ತೂದಿಜ್ಜಾಂಡು ಅಂಚೆರಿಗು ಈ 1 ಗಂಟೆ ಕೊಡ್ತಾನಾಗ 12 ಗಂಟೆ ಅನಾಗ ಲೈಟ್ ಪೊತ್ತೊಂದುಂಡತ ಇರಿಗುಂತ ಕ್ಯೂರಿಯಸ್ ಆಪುಂಡು ಏರ್ ಇಪ್ಪೇರು ದಾಯ್ತಂದು ವಿಷಯ ಇರಿಗೆ ಮನಸ್ಸಿದ ಆಪುಂಡು ಮೋಸ್ಟ್ಲಿ ದಾಯ್ತನ ಇಲ್ಲಿಗಲ್ ಬಿಸ್ನೆಸ್ ಮಿನಿ ಆದಿಪ್ಪು ಅಂಡ್ ಇರಿಗೆ ಬೇತ ಆಪ್ಷನ್ ಇಪ್ಪುಜಿ ಬೇತ ಏರ್ಲ ಇಜ್ಜಿರವಳು ಅಕ್ಕಲ್ಡ ಹೆಲ್ಪ್ ಕೇನೋಡೆ ಆಪುಂಡತೆ ಸೊ ಇರು ನೆನ್ತೊಂದು ರಪ ಮೇಕಲ್ಡ ಮೊಬೈಲ್ ಮಿನಿ ಕೇನಿದ್ದು ಫೋನ್ ಮನ್ಪುಗ ಮುಲ್ತೊರ ಪೋಡುಂದು ಅಂಜ ಇರು ಪೋಡಿಗೆ ಪೋಪಾರು ಆ ಒಂದು ಇಲ್ಲಿಯ ಗುಡಿಸಲ್ದೊಳಗ ಇಪ್ಪುನತೆ ಅಲ್ಲ ಕೈತಡೆ ಪೋಪಾರು ಕೈತಡೆ ಪೋಂಟ್ಲಕನೆ ಇರಿಗೆ 2 ಜನ ತೋಜುವೆರು ಒಂಜಿ ಅಜ್ಜಲ ಒಂಜಿ ಅಜ್ಜಿಲ ಅಕ್ಲೆ ಪಿದೈ ಚಿಟ್ಟೆ ಉಂಡತೆ ಆ ಗುಡಿಸಲ್ದ ಚಿಟ್ಟೆಡ್ ಕುಲು ನಿಪ್ಪುವೆರು ಅಕ್ಲೆನ ತೂನಗನೆ ಗೊತ್ತಾಪುಂಡು ಇರೆಗ ಕಾತೊಂದಿತ್ತಲಕ ತೂನುಲ್ಲೆರು ಇರೇನು ತೂನಾಗ ಅಕ್ಲೆಗ್ ಫುಲ್ ಖುಷಿ ಆಪುಂಡು ಪೂರ ಸ್ಮೈಲ್ ಮಾಡ್ತದು ಇರ್ನ ಕೈತಡೆಗೆ ಅಕ್ಲೆ ಬರೊಂದುಲ್ಲೆರು ಅಂಚ ಇರ್ಲ ಕೈತಡೆ ಪೋಂದುಲ್ಲಾರು ಇರ ಅಡೆ ಎತ್ತದಾಯ ಕೂಡಲೇ ಇರೇನು ಬಲಮಗ ನಂಡದು ಡೋರ್ ಓಪನ್ ಮಂತದ್ದು ಆ ಗುಡಿಸಲ್ದ ಡೋರ್ ಓಪನ್ ಮಂತದ್ದು ಉಲೈಲೆ ತಂದು ಪೋಪೇರು ಅಕ್ಲ ಉಲೈ ಬರ್ಪೇರು ಇರೊಂಜಿ ಟೇಬಲ್ ಇಪ್ಪುಂಡು ಉದ್ದಾದ ಟೇಬಲ್ ಚಾರ್ ಇಪ್ಪುಂಡು ಉದ್ದಾದ ಅವ್ಲು ಕುಳ್ಳೇರ ಪನ್ಪೇರು ಇರ್ಲ ಪಕ್ಕೊರ ಪೋಯಿಂದ ಆಪುಂಡು ಆಚೆರೆಗೆ ಒಂಥರ ಡಿಫ್ರೆಂಟ್ ಫೀಲ್ ಆಪುಂಡು ಇಂಚಿನ ಈಟ್ ಪುರ್ತುಡು ಇಂಚ ಟ್ರೀಟ್ ಮಂತೊಂದುಲ್ಲೆರು ಗೆಸ್ಟ್ ಲಕ ಒಂಥರ ಡಿಫ್ರೆಂಟ್ ಫೀಲ್ ಆಪುಂಡು ಇರೆಗ್ ಪೊಡಿಗೆ ಆಪುಂಡು ಅಂಚೆ ಇರು ಇಂಕು ರಪ್ಪರ ಮೊಬೈಲ್ ಕೊರ್ಲೆಂದು ಯಾನ್ ಮುಲ್ತು ಬತ್ತನೆ ಯಾನ್ ಪನ್ಕಾಂದು ಬಾಯಿ ದೆಪ್ಪುನಾಗ 2 ಜನಲ ಒಂಜಿ ಅಜ್ಜಲ ಅಜ್ಜಿಲ ಆರೆಗ್ ತಿರುಗಿದು ಉಲೈ ಪೋಂದುಲ್ಲೆರು ರೂಮ್ಗು ಪೋಂದುಲ್ಲೆರು ಉಲೈ ಒಂಜಿ ಇಲ್ಲೆ ರೂಮ್ ತಲಕಿಪ್ಪುಂಡು ಗುಡಿಸಲ್ದ ಉಲೈ ಒಂಜಿ ರೂಮ್ ತಲಕಿಪ್ಪುಂಡು 2 ಜನಲ ಮನಿ ಪಂದು ಉಲೈ ಪೋಂದುಲ್ಲೆರು ಇರು ಆಯ್ತ ಬರುವೆರು ಚೂರು ವೇಟ್ ಮನ್ಪರು ಒಂಜಿ 5 ಮಿನಿಟ್ ವೇಟ್ ಮನ್ಪರು ತೂನಿಪ್ಪರು ಒಂಜಿ ಫುಲ್ಲು ಮಣ್ಣದ ಗೋಡೆ ಜೀರು ಅಂಚಿ ತೂನಿಪ್ಪರು ಒಂಜಿ 5 ಮಿನಿಟ್ ಆನಾಗ ಉಲೈರ್ದು ದಡಬಡ ಜೋರು ಸೌಂಡ್ ಆಪುಂಡು ಪಾತ್ರ ಬೂರ್ನ ಅಂಚಿನ ಪೂರ ಸೌಂಡ್ ಕೇಳೊಂದಿಪ್ಪುಂಡು ಈಗಲಿ ದಾಯ್ತ ಮಂತೊಂದು ಬೇರೆ ಮನಸ್ಸು ಆಪುಂಡು ಆಂಡ ಪೋಟಿಗೆ ಆನೆಲ್ಲ ಚೂರು ಕುಲ್ಲುವೆರು ಚೂರು ಪೊರ್ತನ ಸೌಂಡ್ ಜೋರು ಆಪುಂಡು ಅಂಚಿನ ಪೂರ ಲಕ್ಕದ ತೂಕನ ಅಂದ ಆಪುಂಡು ಮೆಲ್ಲ ಲಕ್ಕುವರು ಅಪಗನೆ ಆಗ್ಲಿ ಬರ್ಪೇರು ಬನ್ನಾಗ ಅಜ್ಜಿನ ಕೈಟ್ ಒಂಜಿ ಒಣಸದ ಬಟ್ಟಲ್ಡು ಚೂರು ಒಣಸಿಪ್ಪುಂಡು ಅಜ್ಜನ ಕೈಟ್ ಪಿಂಗನಡೆ ಕಜಿಪಿಪ್ಪುಂಡು ಅಂಚ ಅಜ್ಜಲ ಅಜ್ಜಿಲ ಇರ್ನ ಕೈತಡೆ ಬರ್ಪೇರು ಬತ್ತದ ಇರು ಕುಲ್ದಿಪ್ಪುರದ ಟೇಬಲ್ಗ್ ಇರ್ನ ಎದುರು ಒಣಸದ ಬಟ್ಟಲ ಕಜಿಪುಲ ದೀಪೇರು ತಿನ್ಲ ಅಂತ ಮನ್ಪೇರು ಇರೆಗ್ಲ ಚೂರು ಬಡ ಒಂದಿಪ್ಪುಂಡು ತಿಂದು ದಿಪ್ಪರು ಅವಳು ಪಾಟಿಡ್ ಪೂರ ಆಂಡಲ ಒಂಜಿ ಪ್ರೀತಿಡ್ ಕೊರೊಂದುಲ್ಲೆರತ ಅಕ್ಲೆ ದಾಯ ಬೇಜಾರು ಮನ್ಪುನೆಂದು ರಪ ಉಂಡುದು ಪೋಯಿಂದು ಪಂಡದು ಚೂರು ಸಾಂಬಾರು ಪಾಡ್ದು ಉಣ್ಪಾರು ಒಂಜಿ ರಡ್ಡ್ ಬಾಯಿ ಉಣ್ಪಾರು ಉಂಡುದಾತ ಪಿರ ಸಾಂಬಾರು ಪಾಡ್ನಾಗ ಇರೆಗ್ ಶಾಕ್ ಆಪುಂಡು ದಾಯ ಪಂಡ ಸಾಂಬಾರ್ಡ್ ನರಮನಿನ ಫಿಂಗರ್ ಉಂಡತೆ ಫಿಂಗರ್ ತಿಕ್ಕುಂಡು ಇರೆಗು ಕನ್ಫರ್ಮ್ ಆಪುಂಡು ಎಂಕ್ ದಾಯತನ ಪ್ರಾಬ್ಲಮ್ ಬರಿಯರು ಉಂಡಿತ್ತೆ ಅಂತ ಅಂಚೆರು ದೇವಿರು ನೆನತೊಂದ್ರೆ ನರಮನಿನ ಫಿಂಗರ್ ಕಜಿ ಪುಡಿಪುಂಡು ಇರೆಗ ಇಂತುನಾಗ ಕನ್ಫರ್ಮ್ ಆಪುಂಡು ಮನಸ್ಸಿಲಿಂದು ನರಮನಿಲು 2 ಜನಲ ದಾಯ್ತನ ಬೇತೇನೆ ಎಂಕಿತ್ತ ಖಂಡಿತ ದಾಯ್ತನ ಪ್ರಾಬ್ಲಮ್ ಬರಿಯರುಂಡು ಅಂಚೆರಿಗೆ ಮನಸ್ಸಿಲು ಜಿಂಜ ಪೋಡಿಗೆ ಆಪುಂಡು ಅಜ್ಜ ನೆನೆತೊಂದು ಜೋರು ಅಜ್ಜ ನೆನೆತೊಂದು ಅಪ್ಪಗಿರಿಗೆ ಅಂತ ಮನಸ್ಸಿಗೆ ಧೈರ್ಯ ಬರ್ಪುಂಡು ಏನನ್ನ ದಾಲ ಮನ್ಪೊಡ್ಚಿಂದು ಕೇನ್ಗಾಂದ ಬಾಯಿ ದೆಪ್ಪುನಾಗ ಪಿರ ಅಜ್ಜಲ ಅಜ್ಜಿಲ ಉಲೈ ಪೋಂದುಲ್ಲೆರು ಇರೆಗ್ ಜಿಂಜ ಪೋಡಿಗೆ ಆಪುಂಡು ಉಲೈ ಪೋಯಿನಾಗಲ ಅಪಗಣೆ ಪಿರ ಪಿದೈ ಬರ್ಪೇರು ಪಿದೈ ಬನ್ನಾಗ ಅಜ್ಜಿನ ಕೈಟ್ ಒಂಜಿ ಫೋಟೋ ಇಪ್ಪುಂಡು ಫೋಟೋ ನಿಂಚ
ಕುತ್ತಕಂಡೆ ಮಂತದ್ದು ಇದಿಪ್ಪುವೆರು ಆ್ಯಂಡ್ ಅಜ್ಜನ ಕೈಟ್ ದಾಯ್ತ ಉಂಡೊಂದಿರೆ ಕರೆಕ್ಟ್ ಅಂದಾಜೆ ಆಪುಜಿ ಅಜ್ಜ ಇಂಚ ಪಿರವು ಕೈ ಇಂಚ ಪಿರವುದ ತನ ಪತೊಂದಿಪ್ಪುವೆರು ದಿನದ ಸಾಮಾನು ಇರೆಗ್ ಆತು ಗೊತ್ತಾಪುಂಡು ದಾಯ್ತಂದು ಕರೆಕ್ಟ್ ಗೊತ್ತಾಪುಜಿ ಹೈಡ್ ಮಂತೊಂದಿಪ್ಪುವೆರು ಅಂಚ ಅಜ್ಜಲ ಅಜ್ಜಿಲ ರಡ್ಡ್ ಜನಲ ಇರ್ನ ಹೈತರೆ ಪಿರ ಬರ್ಪೆರ್ ಬತ್ತುದು ಅಜ್ಜಿ ಉಳ್ಳತೆ ಒಂಜಿ ಫೋಟೋನು ಇರ್ನ ಟೇಬಲ್ ದೀಪೆರ್ ದೀದ್ ಪನ್ಪೆರ್ ಮಗ ಬೇನು ಮೂಲನ ತೂತನ ಎನ್ನ ಮಗೆ ಆಣಿ ಜಾತ್ರೆದವಳು ಇತ್ತೆ ಬರ್ಪೆ ಒಡೆಲ ಪೋರ್ಚಿಂಗ್ ಪಂಡದು ಪೋಯಿನ ಈತ್ನೆಟ ತಿಕ್ಕುದಿಜೆ ಬತ್ತುದಿಜೆ ಆಯ್ಗೋಸ್ಕರ ವೆಯ್ಟ್ ಮಂತೊಂದುಲ್ಲ ಅಂದು ಪನ್ಪೆರ್ ಅಂಚ ಇರೆಗ್ ಏರು ಜನ ತೂಕನದು ಫೋಟೋ ನಿಂಚ ಕುತ್ತಕಂಡೆ ಮನ್ಪೆರ್ ಮನ್ಪುನಗ ಇರೆಗ್ ಶಾಕ್ ಆಪುಂಡು ಅವು ಸೇಮ್ ರಾಜೇಶಿನ ಫೋಟೋ ಎಕ್ಸಾಮ್ ನ್ಯೂಸ್ ಪೇಪರ್ ತೂದು ಪೋರತೆ ಅವೇ ರಾಜೇಶಿನ ಫೋಟೋ ಇರೆಗ್ ಕ್ಯೂರಿಯಸ್ ಆಪುಂಡು ಬೇನು ಮೂಲ ತೂತೆ ಎಂಕ ಅಪಗಲ ನ್ಯೂಸ್ ಪೇಪರ್ ತೂನಗಲ ಎಂಕ್ ಓಲ ತೂತೆಂದ ಆಂಡ್ ಇತ್ತೆ ತೂನಗಲ ಎಂಕ್ ಬೇನು ಓಲ ತೂತೆಂದ ಆಂಡ್ ಇರೆಗ್ ನೆನತುನರು ಮನಸ್ಸಲ್ಲಿ ಊಳು ತೂತೆ ಅಂದ್ ಅಂಚನೆ ಇರೆಗ್ ಜಿಂಜ ಪೋಡಿಗೆ ಆಪುಂಡು ದಾಯಗಿಂದ ಪಂಡ ಯಾನ್ ಬೇನು ತೂತಿಜಿ ಬೇನ ಬಗ್ಗೆ ದಾಲ ಗೊತ್ತುಜಿಂದ ಪಂಡ ಇರೆನ್ ಗ್ಯಾರಂಟಿ ಕೆರ್ದು ಕಜಿಪ್ ಮನ್ಪೆರ್ ಬುಕ್ಕ ಏರ್ ಬರ್ಪೆರ್ ಇರಾಯಕ ಏರ್ ಬರ್ಪೆರ್ ಅಕ್ಲೆಗ್ ಬಳಸುವೆರ್ ಅಂಚಿರೆಗ್ ಇತ್ತೆ ದಾಲ ಗೊತ್ತುಜಿಂದ ಪನ್ಪುನಕಲ ಇಜ್ಜಿ ಓಲ ತೂತರೆ ಇರು ಓಲ್ ತೂತೆ ಅಂದ್ ನೆನಪುಲ ಒಂದಿಜ್ಜಿ ಸೊ ಇರೆಗ್ ಟೆನ್ಷನ್ ಆಪುಂಡು ಜಿಂಜ ಟೆನ್ಷನ್ ಆಪುಂಡು ಮನಸ್ಸಡ್ ದೇವೆರ್ ನೆನತೊನ್ನುವರು ಟೆನ್ಷನ್ ಆದ್ ತರೆ ತಿರುಗುದು ಬುರುವರು ಇರೆ ಟ್ಯಾಬ್ಲೆಟ್ ಪಿಜರತ್ತೆ ಸೊ BP ಫುಲ್ ಹೈ ಆದ್ ತರೆ ತಿರುಗುದು ಬುರುವರು ಅವಾಗ ಕನಟ್ಟ ದಾಯ್ತ ಅಂದ್ ಕರೆಕ್ಟ್ ಗೊತ್ತಿಜ್ಜಿ ಕಣ್ಣು ಎದುರು ಒಂಜಿ ಸೀನ್ ಬರ್ಪುಂಡು ದಾಯ್ತ ಸೀನ್ ಅಂದ್ ಪಂಡ ಒಂಜೆಲ್ಲಿಯ ಹೋಟೆಲ್ದುಲೈ ಕ್ಯಾಶ್ ಕೌಂಟರ್ ಒಂಜೆಲ್ಲಿಯ ಬಾಳೆಕೊಲ್ ದಿಪ್ಪುವೆ ಆ್ಯಂಡ್ ಕ್ಯಾಶ್ ಪೂರ ಕಲೆಕ್ಟ್ ಮಂತೊಂದಿಪ್ಪುವೆ ಸರ್ವ್ ಪೂರ ಮಂತೊಂದಿಪ್ಪುವೆ ಆ್ಯಂಡ್ ಉಳೈ ಒಂಜೆಲ್ಲಿಯ ಕೋಣೆದಲಕ ಇಪ್ಪುಂಡು ಕೋಣೆಡ್ ಒಂಜಿ ಅಂಕಲ್ ಸಾಂಬಾರ್ ಗೊಗ್ಗರ್ನೆ ಪಾಡೊಂದುಲ್ಲೆರ್ ಆ್ಯಂಡ್ ಒಂಜಿ ಆಂಟಿ ಕಲ್ಲಡ್ ಕಡೆಯ ಒಂದುಲ್ಲೆರ್ ಪಿರೊಂಜಿ ಸೀನೆಡ್ ಮಿತ್ ರಾಜೇಶ್ ವೆಡ್ಸ್ ಗೀತಾ ಅಂದಿಪ್ಪುಂಡು ತಿರ್ತ್ ಅಂಕಲ್ ಆಂಟಿಲ ರಾಜೇಶ್ಗೆ ಮದಿಮೆ ಮಂತೊಂದಿಪ್ಪುವೆರ್ ಮದಿಮೆ ಆಪುಂಡು ಮದಿಮೆ ಆದ್ 4 ಜನ ರಾಜೇಶ್ನ ಬುಡೆದ್ದಿ ಪಪ್ಪ ಅಮ್ಮ 4 ಜನ ಹೋಟೆಲ್ ನಡಪ ಒಂದಿಪ್ಪೆರ್ ಮದಿಮೆ ಆದ್ ಒಂತೆ ಸಮಯಕ್ಕ ಬುಡೆದಿ ರಾಜೇಶ್ದ ಒಂತಿನ ನೈಟ್ ಪನ್ಪೆರ್ ಇದು ಎಂಚಿನ ಏಪ ಎಂಕಲ್ನ ಹೋಟೆಲ್ ಇಂಪ್ರೂವ್ ಆಯರೆ ಏತ್ ವರ್ಷ ಅಂದೂವೆ ಈ ಗಂಜಿ ಊಟ ಐಟ್ ಪುರ ನಮ್ಮ ಏತ್ ಕಾಸು ಮನ್ಪೊಲಿ ಇತ್ತದ ಜವನೆರಿಗ ಪಿಜ್ಜಾ ಬರ್ಗರ್ ಅವು ಪುರ ಬೋಡು ಐನ್ ಪುರ ಮನ್ಪೊಡು ಈ ಪರಪೆರಿನ ಪತ್ತೊಂದು ನೆನ್ಪುರ ಮನ್ಪೆರ ಸಾಧ್ಯನ ಯಾಕಲ ಕಿರಿಕ್ಕಿರಿ ಸರಿ ಟೈಮ್ಗೆ ಸರಿ ಕಜಿಪುಲ ಮನ್ಪೆರ ಆಪುಜಿ ಎಂಕ್ಲ ಮನ್ಪೆರ ಬುಡ್ಪುಜೆರ್ ಚೂರು ಚೇಂಜ್ ಮನ್ಪೆರ್ಲ ಬುಡ್ಪುಜೆರ್ ಕಜಿಪುದ ಸ್ಟೈಲ್ ಪುರ ಅಂದ್ ಇಂಚಿನ ಕಿರಿಕಿರಿ ಏಪತ್ತುಂಡಲ ಅಂದ್ ಐನೇ ಪಣಿಯರ ಸ್ಟಾರ್ಟ್ ಮನ್ಪೆರ್ ರಾಜೇಶ್ನ ಬುಡೆದಿ ಉಂಡತೆ ಏಪತ್ತುಂಡಲ ನೈಟ್ ಅವ್ವೆ ಅಕ್ಲೆನೇ ನೆರ್ಪುನೆ ಅಕ್ಲೆನ ಅವನ ಬುಡ್ದು ಬಲಿ ನೈಟ್ ಐನ್ ಕೇಂದು ಲಾಸ್ಟ್ಗೆ ರಾಜೇಶಿಗೆ ಆಪುಂಡು ಬುಡೆದಿ ಪನ್ಪುನಲ ಅಂದ್ ಒಂಜಿ ದಿನ ಡಿಸೈಡ್ ಮಂತದ್ ರಾಜೇಶ್ ಆಯನ ಪಪ್ಪಲ್ನ ಅಮ್ಮಲ್ನ ಒಂಜಿ ಜಾತ್ರೆಗಳು ಎತ್ತೊಂದು ಪೋದು ಅವಳೆ ಕುಲ್ಲದ್ ಯಾನ್ ಇತ್ತ ಬರ್ಪೆ ಅಂದ್ ಪಂಡದ್ ವಾಪಸ್ ರಿಟರ್ನ್ ಬರೊಂದಿಪ್ಪುವೆ ಬರ್ನಾಗ ಒಂಜಿ ಮಲ್ಲ ಆಕ್ಸಿಡೆಂಟ್ ಆಯ್ಗ ಒಂಜಿ ಗಾಡಿ ಬತ್ತದ್ ಗುದ್ದುದು ಸಾಯಿಪ್ಪೆ ಅಪಗಣಿರೆಗ್ ಎಚ್ಚರ ಆಪುಂಡು ಎಂಚ ಪಂಡ ಅಜ್ಜಿ ಉಲ್ಲೆರ್ ಅಜ್ಜಿ ಲಕ್ಕವೆರ್ ಮಗ ಓಲ್ತುತ್ತ ಪನಂತ್ ಅಪಗಿರೆಗ್ ಮನಸ್ಸಿಡ್ ಆಪುಂಡು ಇರು ದುಂಬು ಜನ್ಮಡ್ ಏತ್ ಮಲ್ಲ ಮಿಸ್ಟೇಕ್ ಮಂತುದರಿಂದ ಇರೆಗ್ ರಿಗ್ರೆಟ್ ಆಪುಂಡು ಇರೆ ದುಂಬು ಜನ್ಮಡ್ ರಾಜೇಶ್ ಆದಿಪ್ಪುವೆರ್ ಇರೆಗ್ ಕನ್ಫರ್ಮ್ ಆಪುಂಡು ಇರೆಗ್ ಮನಸ್ಸಿಡ್ ಅಂಚ ಆಪುಂಡು ಯಾನೆ ರಾಜೇಶ್ ಅಂದ್ ಓಲ ತೂತೆ ಅಂದ ಒಂದಿಪ್ಪುಂಡತೆ ಇರೆಗ್ ಮನಸ್ಸಿಡ್ ಆಪುಂಡು ಯಾನ್ ದುಂಬು ಜನ್ಮಡ್ ಏತ್ ಮಲ್ಲ ತಪ್ಪು ಮಂತಿದೆ ಅಂದ್ ಇರ ಅಪಗಣೆ ಅಜ್ಜನಲ ಅಜ್ಜಿನಲ ಕಾರ್ಗ್ ಬುಡ್ದು ಪನ್ಪರ್ ಯಾನೆ ರಾಜೇಶ್ ಎಂಕ ಅಪಗಣಿ ಶಿಕ್ಷೆ ಆಯ್ತನಿ ಯಾನ್ ಮಂತನ ತಪ್ಪುಗು ಅಂಚ ನಿಕ್ಲಿ ಈತ್ನೆಟ ಇತ್ತೆಲ ಕಾತೊಂದುಲ್ಲರ್ ಎಂಕೋಸ್ಕರ ಹೋಟೆಲ್ ಇಡಂದ್ ಅಪಗ ಅಜ್ಜನ ಕೈಟ್ ದಿಪ್ಪುಂಡತೆ ಎಂಚಿ ಪಂಡೆ ದಿನದ ಐತನ ಸಾಮಾನ್ ಇಪ್ಪುಂಡು ಅವು ಅಜ್ಜ ತಿರ್ತ್ ಬಿಡ್ಪೆರ್ ಮಲ್ಲ ಒಂದು ಕೊಡಲಿಪ್ಪುಂಡತೆ ಅಂಚಿನ ಅವು ತಿರ್ತು ಬೋನು ಟಂಕ ಅಂದ್ ಅಜ್ಜಲ ಪನ್ಪೆರ್ ಎನ್ನ ಮಗೆ ದಾಯ್ತ ಆಂಡ್ ಓಲ್ ಉಲ್ಲೆಂದ್ ಇತ್ನೆಟ ಎಂಕ್ಲೆ ಮನಸ್ಸಲ್ಲಿ ದಿರೊಂದು ಆಯ್ಗ ಕಾತೊಂದಿತ್ತ ಆ್ಯಂಡ್ ಹೊರತು ಓಡೊಂದಿತ್ತಂದು ಇತ್ತನೆ ಮಗನ ತುಯ್ಯತೆ ಎಂಕ್ಲ ಆತ್ಮಗ ಶಾಂತಿ ತಿಕ್ಕೊಂಡು ಪಂಡ್ಪೆರ್ ಅಪಗಣೆ ಅಜ್ಜಿಲ 2 ಜನಲ ಮಯಕಾಪೆರ್ ಇರೆಗ್ ಮನಸ್ಸು ಜಿಂಜ ಪೋಡಿಗೆ ಆದಿಪ್ಪುಂಡು ಅಂಚ ಇರು ಅಪಕ್ಕ ಡೋರ್ನು ದೆತ್ತದ್ ಪಿದೈ ಬೈಲ್ ತೊಗೊಂಡು ಬರ್ಪರ್ ಬೈಲ್ ತೊಗೊಂಡು ಬೈಕ್ ದೈತಡೆ ಬರ್ಪರ್ ಬೈಕ್ ಕೀ ಆನ್ ಮಂತ್ ಸ್ಟಾರ್ಟ್ ಮನ್ಪುರು ಅಪಗ ಬೈಕ್ ಸ್ಟಾರ್ಟ್ ಆಪುಂಡು ಫಾಸ್ಟ್ ಇಲ್ಲಡೆ ಪೋಪರ್ ಇಲ್ಲಡೆ ಪೋನಾಗ ಬುಳಿತೊಂದೇ ಪೋಪರ್ ಏತ್ ಮಲ್ಲ ತಪ್ಪು ಮಂತುದರಿಂದ ಇರೆಗ್ ರಿಯಲೈಸ್ ಆಪುಂಡು ಅಂಚ ಪೋದು ಇಲ್ಲಡೆ ಪೋದೆ ಕುಡ್ಲಿ ಅಪಕ್ಕ ಉಪ್ಪನ ಅಮ್ಮಳ ಕಾರ್ ಬತ್ತದ್ ಯಾನಿ ಈ ಜನ್ಮಡ್ ನನ್ನ ಲೈಫ್ ಆತ್ ಮಲ್ಲ ತಪ್ಪು ಮನ್ಪುಜಿ ಇಂಚಿನ ಮಿಸ್ಟೇಕ್ ಮನ್ಪುಜಿ ತಪ್ಪು ಮನ್ಪುಜಿ ಇಂದು ಮನಸ್ಸಡೆ ನೆನೆತೊಂದುವರು ಪಪ್ಪ ಅಮ್ಮನ ಕಾರ್ ಬತ್ತುವರು ಆ್ಯಂಡ್ ಇಂದುವೆ ಸ್ಟೋರಿ ಈ ಸ್ಟೋರಿದ ಮೆಸೇಜ್ ಮೋರಲ್ ದಾಯ್ತ ಅಂದ್ 2 ಮೆಸೇಜ್ ಉಂಡು ಆ್ಯಕ್ಚುಲಿ ಒಂಜಿ ಮೆಸೇಜ್ ಅಂದಾಯ್ತ ಅಂದ್ ಪನ್ಪೆ ಪಿರೊಂಜಿ ಮೆಸೇಜ್ ನಿಕ್ಲೆದಾಯ್ತ ಅಂದ್ ಪನೋಡು ಕಮೆಂಟ್ ಬಾಕ್ಸ್ಡ್ ಒಂಜಿ ಮೆಸೇಜ್ ದಾಯ್ತ ಅಂದ್ ಪಂಡ ಪಪ್ಪ ಅಮ್ಮನ ಏಪಲ ದೂರ ಮಂತುನೆರ್ ಬಲ್ಲಿ
ಎಂಕ್ಲೆನ ಎಲ್ಲಿ ಎಪ್ಪುನಾಗ ಎಂಚ ಅಕ್ಲೆ ತೂವೊಂದಿಪ್ಪುವೆರ್ ಅಂಚ ಅಕ್ಲೆನ ಪ್ರಯಾಣಗ ನಮ ತೂವೊನೋಡು ಕಣ್ಣಿಗೆ ಕಾಣುವ ದೇವರು ತಂದೆ ತಾಯಿ. ಸೊ ಅಕ್ಲೆನ್ ಏಪಲ ದೂರ ಮಂತೊನೆರ ಬಲ್ಲಿ ಪ್ರಾಯಯಕ್ಕ ಏರ್ನ ಪಾತೆರನ ಕೇನುದು ದೂರ ಮಂತೊನೆರ ಬಲ್ಲಿ ದುವೆ ಮೋರಲ್ ಆಫ್ ದಿ ಸ್ಟೋರಿ. ಈ ಸ್ಟೋರಿ ನಿಕ್ಲೆಗ್ ಚೂರನ ಇಷ್ಟ ಆದಿಪ್ಪುಂದು ಗೆರೆತ್ತೊನ್ವೆ. ಆ್ಯಂಡ್ ಒಂಜಿ ಮೋರಲ್ ನನೊಂಜಿ ಮೋರಲ್ ಉಂಡು ಐನ ನಿಕ್ಲೆ ದಾಯ್ತ ಅಂದ್ ಕಮೆಂಟ್ ಮಂತುದು ಪನೊಡು. ಕರೆಕ್ಟ್ ಪನ್ನಕ್ಲೆಗ್ ಏನೊಂಜಿ ಲೈಕ್ ಕೊರ್ದು ರಿಪ್ಲೈ ಮನ್ಪೆ. ಆ್ಯಂಡ್ ಇಂಚ ತೋಜುನಕ್ ಇಂಚ ಮನ್ಪೆರ ಆಪುನಕ್ಲೆಗ್ ಪ್ಯಾರಾನಾರ್ಮಲ್ ಎಕ್ಸ್ಪೀರಿಯನ್ಸಸ್ ಪೂರ ಜಾಸ್ತಿ ಬೇಗ ಗೊತ್ತಾಪುಂಡಿಗೆ. ಆ್ಯಂಡ್ ಎಂಕಿ ಈತ್ನೆಟ ಅಂಚಿನೊಂಜಿ ಎಕ್ಸ್ಪೀರಿಯನ್ಸೇ ಆತಿಜಿ. ಯಾನ್ ದುಂಬು ಪೂರ ಎನ್ನ ಫ್ರೆಂಡ್ಸ್ ನಕ್ಲ್ ಪೂರ ಕೇನ್ನಾಗ ಯಾನ್ ಕುಲೆ ನಂಬುಂಡೆ ಇಜ್ಜಿಂದ್ ವಾದ ಮಂತೊಂದಿತ್ತೆ. ಅಪಗ ಎನ್ನ ಫ್ರೆಂಡ್ಸ್ ದೇವೆರ್ ಇಪ್ಪುನಗ ಕುಲೆ ಇಪ್ಪುಡತೆ ಪಾಸಿಟಿವ್ ಇಪ್ಪುನವುಲು ನೆಗೆಟಿವ್ ಇಪ್ಪುಡತೆ ಅಂದ್ ಪನ್ನಗ ಎಂಕ್ ಮನಸ್ಸುಗಾಂಡ್ ಮೇ ಬಿ ಆದಿಪ್ಪು ಇಪ್ಪುಂಡು ಇಜ್ಜಿಂದ್ ಪನ್ಪುಜಿತ್ತೆ ಇಪ್ಪು ಮೋಸ್ಟ್ಲಿ ಇಪ್ಪೆರ್ಲ ಯಾವ್ ಎಂಕ್ ಎಕ್ಸ್ಪೀರಿಯನ್ಸ್ ಆತುಜಿ. ಎಕ್ಸ್ಪೀರಿಯನ್ಸ್ ಆಯಿನಟೆ ಯಾನ್ ನಂಬುಜಿ. ಆ್ಯಂಡ್ ಎಂಕ್ ಈತ್ನೆಟ ಎಕ್ಸ್ಪೀರಿಯನ್ಸ್ ಆತಿನೆಜ್ಜಿ ನಿಕ್ಲ ಲೈಫ್ಡ್ ಎರೆಗಾಲ ರಿಯಲ್ ಲೈಫ್ ಗೋಸ್ಟ್ದ ಎಕ್ಸ್ಪೀರಿಯನ್ಸ್ ಆದಿತ್ತಂಡ ಪ್ಲೀಸ್ ಕಮೆಂಟ್ ಬಾಕ್ಸಲ್ಲಿ ನಿಕ್ಲ ಎಕ್ಸ್ಪೀರಿಯನ್ಸ್ನ ಶೇರ್ ಮನ್ಪುಲೆ ಎಂಕ್ಲೆಗ್ಲ ಗೊತ್ತಾಪುಂಡು. ಆ್ಯಂಡ್ ಯಾನ್ ಎಕ್ಸ್ಪೀರಿಯನ್ಸ್ ಯಾರೆ ಕಾತೊಂದುಲ್ಲೆ ಈತ್ನೆಟ ಎಂಕ್ ಎಕ್ಸ್ಪೀರಿಯನ್ಸ್ ಆತಿನೆಜ್ಜಿ. ಮೋಸ್ಟ್ಲಿ ನನ್ನ ಫ್ಯೂಚರ್ಡ್ ಆಪುಂಡು ಆನಗ ನಿಕ್ಲೊಟ್ಟಿಗೆ ಐನ ಶೇರ್ ಮನ್ಪೆ. ಆ್ಯಂಡ್ ಅತ್ತೆ ಗಾಯ್ಸ್ ನನ್ನ ಜೆಪ್ಪುಡು ಗಂಟೆ ಇತ್ತೆ ಸ್ಟೋರಿ ಮುಗಿನಾಗ ಮೂಜಾರೆ ಆ್ಯಂಡ್ ನನ್ನ ಜೆಪ್ಪುನೆ ಜೆತ್ತುದು ಎಲ್ಲರ ಬ್ಲಾಗ್ಡ್ ತಿಕ್ಕುವೆ. ಈ ವ್ಲಾಗ್ ಈ ಸ್ಟೋರಿ ಎಂಚ ಆತುಂಡು ಕಮೆಂಟ್ ಮನ್ಪೆರೆ ಮಲ್ಪೊರ್ಚಿ. ಥ್ಯಾಂಕ್ ಯು ಫಾರ್ ವಾಚಿಂಗ್. ಬಾಯ್, ಗುಡ್ ನೈಟ್.